ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮುಗ ಮಾತ ಏನು ಚಲರ ಮಸ್ತ್ ದಿನ ಉಂಡು ಲಾಗ್ ಬಂದ್ಪಂದೆ ದಾಯ ಪಂಡಿತ್ತು ಇಂಕ ಎಕ್ಸಾಮ್ ಆಪುನ ಕಾರಣ ಇಂಕ ಲಾಗ್ ಬಂದ್ಪೆರ ಒಂದಿಜ್ಜಿ ಓದ್ಯರ ಉಪ್ಪುನ ಕಾರಣ ಅಂಚೆನೆ ಎಂಕಿತ ಎಲ್ಲೆಲ್ಲ ಎಕ್ಸಾಮ್ ಉಂಡು ಅಂಡ ಮಸ್ತ್ ದಿನ ಅಂಡತ್ತ ಲಾಗ್ ಬಂತು ಅಂಚೆನೆ ಇನ್ನೊಂದು ಲಾಗ್ ಪಾಡ್ಗಂದ ಮಂದೊಂದುಲ್ಲೆ ಅಂಚೆನೆ ಇಂಚಿನ ಕಾಂಡೆ ಬೇಗ ಲಕ್ಕದು ಬರೆಯದೆ ಕುಲ್ಲೊಂದಿತ್ತೆ ಕುಲ್ಲೋದು ಪುರ ಆಯ್ ಬುಕ್ಕ ಈ ವರ್ಷಗಂತ ಗೊತ್ತಿತ್ತು ನೆನಪಿದೆ ಪುರ ಜಾಲ್ಡ್ ಫುಲ್ ಕಜ ಪುರ ಅವೇನು ಪುರ ಕ್ಲೀನ್ ಮಂತದ್ದು ಉಂಟು ಪುರ ಹರ್ದದು ಪುರ ಅನ್ನಗನೆ ಆಂಡ್ ಅಮ್ಮಗೆ ಚೂರು ಹೆಲ್ಪ್ ಮಾಡ್ನಗನೆ ಬುಕ್ಕ ಒಂಚೂರು ತರಕ್ಕೆ ತರಕ್ಕೆ ಪೂರ ಮೀದು ಬತ್ತನಗನೆ 12 ಗಂಟೆ ಒಂದು ಬೈದಿಡು ಆಯ್ತು ಬೊಕ್ಕ ಕೊಲ್ಲಿ ನೀವು ಓದ್ಯಾರ ಓದುದಾಯ್ತು ಒಂಜಿ 4 ಕ್ವಶನ್ ಮುಗಿತು ಬಿಡಿ ಆಯಿತು ಅಂತ ನನ್ನಂತೆ ಉಂಡು ಅಂತಿತ್ತೆ ಒಣಸದ ಟೈಮು ಅಂಚದು ಚೂರು ರೆಸ್ಟ್ ಅಂಚ ಇತ್ತೆ ಪೋಯಿ ಬಲೆ ದಾದ ಮಂದಿರಮ್ಮ ಕಜ್ಜಿ ಪಂಡ ಒಂಜಿ ದಾದಪ್ಪ ಪಾಲಕ್ ಬುಕ್ಕ ಪದೆಂಗಿದ ಒಂದು ಮಂದಿರು ಬಸ್ಸಾರ್ಲೆಕ್ಕ ದಾದನ ಮಂದಿತ್ತೇರು ಅಂಚದ ಪಂಡ ಮಸ್ತ್ ದಿನ ಉಂಡು ಕೋರಿ ಮೀನು ಪೂರ ತಿಂದದು ಅಂಚಾದ ಚೂರು ಇನ್ನಿ ಸೊಪ್ಪುದ ಮಣ್ಪಗ ಪಂಡೇರು ಒಂಚೂರು ತಂಪ ವಾಡಂದು ಅಂಚ ಬುಕ್ಕ ಐಕೋಸ್ಕರ ಐತೆ ಅಂಚೆನೆ ದಾದ ಪಂಡ ಐತೆ ತರಕಾರಿ ಅಂತೂ ಮಂದನ ಹೂ ಖಾಲಿ ಸಾಲ ಒಂಚ ಅಪ್ಪುನೇ ಇಜ್ಜಿ ತರಕಾರಿದು ಅಂಚಾದ ಅಮ್ಮ ಬುಕ್ಕ ಮೀನ್ದಾರ ಬತ್ತಿತ್ತೇರ ಅಂಚ ಬಣ್ಣಗ ಹಬ್ಬ ಒಂಜಿ ಮರುವೈದು ತೊಂದೇರು ಮರುವೈ ಮೂರನೇ ಒಂದು ಮಂತೇರು ಅದಪ್ಪ ಕಜಿಬ್ ಮಂತಿತ್ತೇರು ಅವೇನೇರ ತಿಂತಿಜೇರು ಪಂಡ ನೈಟ್ ಫ್ರೈಡ್ ರೈಸ್ ಅವು ಪೂರ ಇತ್ತು ನಾವೇನು ತಿಂದೀನಿ ಅಂಚ ನಾವು ಅದು ಬೋದಿತ್ತೇನು ಕಜಿಪ್ಪು ಅಂಚ ಅಮ್ಮಗೆ ಬುಕ್ಕ ಅವು ಬೇಜಾರಾದಿತ್ತೇನು ವೇಸ್ಟ್ ಆಯ್ತು ನಾವು ಅಂಚೆನೆ ಅಣ್ಣ ಪಂಡ ಆಲಾದಿನ ಪಂಡ ಫ್ರಿಜ್ ಇರ್ದಿದ್ದಿತ್ತ ಇಡ್ಬೇಕ ನಾಯಿಗೆ ಪೂರ ಪಾಟಿ ಆಯ್ತು ಬುಕ್ಕ ಅಂಚ ಬುಕ್ಕ ಅಮ್ಮ ಪಂಡೆ ನಾನು ಮಣ್ಪುಣಿ ಇಜ್ಜಿ ಮರುವೈ ಕಜಿಪ್ಪು ಅಂಚಾದೀನಿ ಮರುವೈದಿತ್ತೇ ಸುಕ್ಕ ಮಂತಂದಿಲ್ಲ ಪಲೆ ಎತ್ತೆ ಪೋಯಿ ಈ ಬರ್ಸಾಗಲ್ಲ ಮರುವೈ ಸುಕ್ಕ ತಿನ್ನ ಅವತ್ತು ದಿನಲ್ಲ ಅಂಡ ಅಂಚೆನೆ ಇತ್ತು ದಾಣ ಚೂರು ಬರ್ಸ ಬಿಡ್ತು ನಮ್ಗೆ ಕುಂಟು ಪಾಡ್ರೆ ಪೋತಿದ್ದೆ ಪಂಡ ಯಾಕಡೆ ಕುಂಟು ಪಾಡ್ದು ಚೂರು ತಿರ್ತು ಪಂಡಗನೆ ಬರ್ಸೋದೂರಿದ್ದೀನಿ ಯಾವ ಎಂಕ್ 100 ಸಲ ಮಿತ್ತಿರ್ತವೆ ಒಪ್ಪಣ ಬಂದು ಬೇಳೆ ಬಂದೆ ಅಂಚ ಅದು ಪೋಯಿಜಿ ಕುಂಟು ಪಾಡ್ರೆ ಇಪ್ಪಡಂದು ಒಂಚೂರು ಬಿಡ್ತು ಕೋಟೆ ಹಿಡ್ದು ಬೊಕ್ಕ ತೆಬ್ಬಲೆ ಪೋಯಿತ್ತೆ ಬುಕ್ ಪುರ ರಾಶಿ ಪಾಡ್ದೆ ಮುಳ್ಳು ಅಂತಿಲ್ಲ ರಾಶಿ ಪಾಡ್ದಿತ್ತೆ ಮುಲ್ಪ ಓದ್ಯಾರೆ ಅಂದು ಫಸ್ಟ್ ನೀರು ದಾಯ ಪಂಡ ಮರುವೈ ಬೇಯಿ ಪುಚ್ಚಿದ್ದು ಸುಕ್ಕಾಗ ಬಾಯಿ ಬಿಟ್ಟಿದ್ದೀವಿ ಬಾಯಿ ಬಿಚ್ಚದ ತುಲೆ ವಾವ್ ನೀರು ಮಸ್ತ್ ತಾರಾಯಿ ಮಸಾಲೆ ಉಂಡು ಕಡಿದಿದ್ದಾತನ ಪುಡಿ ಅಂದಿತ್ತು ಅಂಚೆ ನಮ್ಮನ ಅಮ್ಮನ ಪಾಲಕ್ ಸಾರಿಗೆ ಆಜು ಜಿಯಾ ಗಂಜಿ ಮಂದೇರಿ ತಂತು ಗಂಜಿ ತಿನ್ನೋಡು ಮೋನಸ್ ಮಾಡ್ಬೋದು ದಯ ಪಂಡ ಇತ್ತ ನುಕ್ಕು ಮಂತ ನಾವು ಚೌಲಿ ಅದು ಬೋಪುಣೆತ ಬುಕ್ಕ ಮನಸ್ ಮಾಡ್ತಾರೆ ಹಾಪುಜಿ ಇನ್ನು ಅವೇ ಗಂಜಿ ಇತ್ತು ಬೆಚ್ಚ ಬೆಚ್ಚ ಬಯ್ಯ ಮುಟ್ಟಲ್ಲತ ಶೋಕ ಹಾಪುಡವು ಖುಷಿಯ ಗಂಜಿ ಉಂಡ್ರೆ ದುಂಬ ಅವು ದೊಡ್ಡಪ್ಪನಾಗ ಮಾತ್ರ ನುಪ್ಪುದಿ ಅಂತೇನೆ ನುಪ್ಪು ಮಂತಂದು ಅಮ್ಮ ಅಂಚ ಇತ್ತೆ ತುಲೆ ಅವು ಬೇರೆ ದೀತೇರಿ ತಾಯಿ ಬುಕ್ಕ ಆಯ್ಕೆ ಮಸಾಲೆ ಪಾಡ ಬುಕ್ ಒಂಜಿ ರಡ್ಡು ಉಂಕ ಬಡ ಒಂದುಂಡು ಅವಳೇನು ಖಾಲಿ ಬಂಜಿಗೆ ಚಿನ್ನೊಂಜಿ ಗೋಳಿ ಬಜೆ ಮಂದ ಅವು ತಿಂದಿತ್ತೆ ಬಂಜಿ ಪೂರ ಮಸಾಲೆ ಒಂದುಂಡು ಪಂಡೆರಮ್ಮ ಹಂಡೆಲ್ಲ ತಿಂದೆ ಬಡ ಹಾಕೊಂಡು ಕಾಂಡೆ ಪುಲ್ಯ ಕಾಂಡೆ ಚಾಪರ್ತನ ದೋಸೆ ತಿಂದನದ ಎತ್ತು ಬೇಗ ದೋಸೆ ತಿಂತೆ ನಾವೇ ಬುಕ್ಕ ತಾಳ ತಿಂತಿದ್ವಿ ದಾದಮ್ಮೆ ಪುಚ್ಚ ಮೂಲೆ ತಂದು ತುಲ ನಾನೇ ಎಂತ ಆಗ್ಲ ಜೋರು ಬಡ ಹಾಕ್ತು ಜೋಡು ತೊಲೆ ಬೊಕ್ಕ ದಾದ ಪಂಡ ನಿಖಲ್ ಮಾತಲಾಗಿಡ್ತುದು ಪರೆ ಯಾನು ಖಾರಿಗೆ ಬರ್ತಂದಿಲ್ಲ ಡಿಂಕಿ ಆಯ್ತು ಅದನ್ನ ಎಂಡ ಒಣಸಿಗೆ ಎಣ್ಣೆದು ಪೊಡಿತೆ ಅಂಚ ದಾದ ವಿಷಯ ಪಂಡ ದಾದಪ್ಪ ದಾದ ಮಾತಲಾಗಿಡ್ಲು ತೂದು ಪರೀರೆ ಪಂಡ ಮಸ್ತ್ ಲಾಗಿಡು ಬುಲ್ಲೆ ಆಪಲೊಪ್ಪೆ ಪಂಡ ಪುಚ್ಚೆ ಬುಲ್ಲ ಬುಲ್ಲ ಪಣಂದುಪ್ಪೆ ಯಾಪಲೆನೊಟ್ಟಿಗೇನೆ ಇತ್ತೆ ಅವಲಾಯೇ ಯಾಪರ ಪಂಡ ನಮ್ಮ ಬೋರೆ ಆಪು ಜಿಲ್ಲ ಡಾಯ್ ಇತ್ತು ನಿಂಗೆ ಅಂಗ್ಳು ಒರ್ತಿತ್ತು ಲಾಯ್ ಹೆಂಜುಪ್ಪೆ ದಾಯ ಪಂಡ ಓಡೆ ಬೇಲೆ ಮನ್ಪು ಅಂಗ್ಳೊಟ್ಟಿಗೆ ಬರೋದುಪ್ಪೆ ಒಂಥರ ನೆನ್ಪಿರದ ನಮಕ್ ತೇರ್ಲ ಇತ್ತು ಇಂಚ ಬೋರ್ ಆಪು ಜಂಚೆನೆ ಆಯ್ತು ಒಂಥರ ಬೋರ ಒಂದಿಜ್ಜೆ ಇಂಕಂತೂ ಇಲ್ಲ ಡ್ಯಾನ್ ಹೊಡ್ತಿತ್ತಿಲ್ಲ ಹಿಂಗೆ ಆತ ಒಂದಿಂದ ಒಂದಿಜ್ಜೆ ಹೀಗೆ ಅಂಚ ಹಿಡ್ದು ಬೊಕ್ಕ ದಾದಾನ ಪಂಡ ಮೂರನೇ ಆಯ್ತು ಒಂಜು ವಾರ ಅಂಟು ಐಡ್ದುಂಬಾಯೇ ದಾದಪ್ಪ ಪಂಡ ಈ ಕಂಟೆ ಪುಚ್ಚ ಪಂಡ್ಪೆರ್ತು ಪೊನ್ನೊಟ್ಟಿಗೆ ಪೋಪುಂಡು ಅಂಚೆ ನೆಂಬೆಲ್ಲ ಪೋದಿತ್ತು ಅಂಚ ಅದು ಬುಕ್ಕ ಬರುವೆಂದು ಅಮ್ಮ ಪಂಡೇರು ಬುಕ್ಕ ಬರ್ಪುಂಡು ದಾಳ ಪೋಪುಜಿ ವರಾದ ಅಂಚ ಎಂಗ್ಳೆನ್ಯ ಅಂಡೆಂದು ಬರ್ಪುಂಡು ಪಂದೆನ್ಯ ಇದು ಬುಕ್ಕ ಬೈದಿತ್ತೆ ಐದು ದುಮ್ಮು ನಾನು ಬತ್ತಿತ್ತೆ ಈ ಬತ್ತದ್ಯಾನು ಪುಚ್ಚೇನು ಪೂರ ಮುಟ್ಟುದು ಅಮ್ಮಡ ಪೂರ ಪಾತೆರ್ಪದು ಆಯ್ನ ಬಿಡ್ತೀನಿ ಅಂಚ ಅಂಬೆ
ಪಿದೈ పోತೀನಿ ಪಿದೈ పోయినా బుక బైదినే ఇచ్చే ఎంకలేని పొన్ను పుచ్చే తొట్టిగానే ఉంటుంది అని నేను పండల్పనే ఇస్తుంతిల్లదల్పనే ఐదు బొక్క ఐదు దాదాయి ఇచ్చి ಆ ತನಗ ಇಂಕಲ ಆಮೆತ್ತಲ ಜೋಕುಲು ಪಣ್ಣುದಿಲ್ಲ ಅಲ್ಪ ಪುಚ್ಚ ಸೈದನು ಒಂದು ಗಾಡಿ ದಡಿಟ್ಟು ತುನ ಗಾಡಿ ದಟ್ಟು ಪುಚ್ಚ ಸೈದಿತ್ತಂಡು ಆಯನ ಕೆಕ್ಕಿಲ್ಗೆ ಒಂದು ಪಾಡ್ತಿತ್ತು ನೂಲು ಅಂಚದ ಆಯ ಹತ್ತನೇ ಎಣ್ಣೆ ಅಂಡ ಅವು ಬುಕ್ಕ ತುನ ಗೊತ್ತಾನ ವಾಯೇನಿದ್ದು ದಪಂಡ ಓಲ ತುಯೇರಿ ತಿಕ್ಕದಿಚ್ಚೆ ದಾದಾ ತಿನ್ನಿಂದ ಎಂಕಲ ಕರೆಕ್ಟ್ ಗೊತ್ತಿಚ್ಚೆ ನಾಯೇ ಪತ್ತದಿಂದ ಪಂಡ ಮೂಲು ಓ ಪುಚ್ಚೆಲ ನಾಯಿಲು ರಾತ್ರಿ ಐಕೆ ನಮ್ಮ ಉಲೈ ಪಿದೇ ಪಾಡ್ಚೆ ಪುಚ್ಚಿದ್ದ ಪಂಡ ನಾಯಿ ಮಾತಾ ರೋಡ್ ಉಡುಪು ನಾಯಿ ಉಂಡು ಅಪ್ಪಲ ಅಂಚಿದ ಮಸ್ತ್ ನಾಯಿ ಉಂಡು ಅವು ಫುಲ್ಲು ಈ ಇಂಥದ್ದು ಅನ್ಪಿಂಡು ಬಂದ ಪುಚ್ಚರ ಮಾತ ಕೆರ್ದು ಪಾಡುನಿ ಅಂಚೆ ನಿಂಬೆ ಎಲ್ಲ ಪತ್ತದಿಂದ ಅದು ಗೊತ್ತಿಚ್ಚಿ ನಿಂಬೆ ಸೈತಿತ್ತೆ ಅಲ್ಪ ರಪ್ಪಾಕ ತುಯ್ಯರು ತುನಾಗ ಆಯನೆ ಆದಿತ್ತೆ ಬುಲ್ಲನೆ ಬಟ್ ಎಂಕಂತೂ ಆಯನೆಂದ ನಂಬೆ ರಾವಂತ ಇಚ್ಚಾರು ಪಂಡ ಎಂಗಾಯಿ ಮಸ್ತ್ ಇಷ್ಟ ಮಿತ್ತು ಪಂಡ ಆಯನ ಮಿತ್ತ ಆಯೆ ನಾ ಇರ್ದು ಮುಂಬು ಇತ್ತನತ ಪುಚ್ಚ ಐತ ಮಗೆ ಆಯೆ ಟಿಲ್ಲು ನಾ ಇಂಕ ಟಿಲ್ಲು ಪಂಡ ಮಸ್ತ್ ಇಷ್ಟ ಐತೆ ನಾ ಇರ್ದು ಬೊಕ್ಕ ಟಿಲ್ಲು ದೂರ ಅಂಡ ಇರ್ದು ಬೊಕ್ಕ ಅಂಬೆ ಇತ್ತ ನಂಬೆ ಪಂಡ ಇಷ್ಟ ಬಂದ ಆತೆ ಇಂಕ ಇಷ್ಟ ಆದಿತ್ತು ನಾ ಇಕ್ಕಲಾತೇನು ಅಲ್ಲಿ ಎತ್ತನೆ ಯಾವ ಬರುಂತೇನು ಮಸ್ತ್ ಖುಷಿ ಅಂತೇನು ಗೊಬ್ಬೊಂದು ಪೂರ ಒಟ್ಟಿಗಿತ್ತೆ ಅಂಚೆನೆ ಮನಸ್ಸು ಬಂದು ಮಾತೇಕಲ ಒಟ್ಟಿಗಿತ್ತೆ ಖುಷಿಯ ಒಂದಿತ್ತು ಹೇ ಇಜ್ಜೆ ಪಣ್ಣಗೆ ಇಂಕ ಥರ ನಂಬೆರ್ನ ಒಂದಿಜ್ಜಂಡು ಅಣ್ಣ ದಾಲ ಮನ್ಪೆರ ಅಪ್ಪುಜಿ ಪೋದ ನಾನಂತೂ ನಿಜ ಬಂದು ಪಂಚಿನ ಪುಚ್ಚೆ ಹೆಂಗ್ಲೆಗೆ ತಿಕ್ಕೇರ್ನೆ ಇಜ್ಜಿ ಅಣ್ಣ ಯಾನಂತೂ ಡಿಸೈಡ್ ಬಂದ ನಾನಂತೂ ಪುಚ್ಚೆ ನಾತೊಂಜಿ ಮೂಕೆಲ್ಲ ಮನ್ಪುಜಿ ದಾಲ ಪುಡ್ಚಿ ನಾನು ಪುಚ್ಚೆಲ್ಲ ಕಣಪುಜಿ ಇಲ್ಲ ದಾಯಪಣ್ಣ ಮಸ್ತ ನಂಚೆನೆ ಪೋಪುಣ ಪೂರ ಅಂಚದು ಬುಕ್ಕ ಪೊಕ್ಕಡೆ ಅವು ಸೈತರ ಪೂರ ಮಸ್ತ್ ಬೇಜ ಅವು ಇಲ್ಲ ಬಿಡ್ತು ಪೋಂಡಲ ಮಲ್ಲಿಚ್ಚಿ ಪಾಂಡ ಸಯ್ಯರ ಬಲ್ಲೆ ನಾ ಎಗ್ಗಿತ್ತಲ್ಲ ತಾಯಿ ಉಲ್ಲೇಂದ ಅವನು ಉನ್ನತದ ಇಜ್ಜೇಂದು ಇಜ್ಜಿ ಆ ಒಂದು ಇಜ್ಜಿ ದಾಯಪಣ್ಣ ಹೆಂಗ ಮಸ್ತ್ ಮಸ್ತ್ ಇಷ್ಟ ಇತ್ತೆ ಆಯ್ತಾ ಅಂಚದು ಇದು ಲಾಗ್ ಮಾಡ್ಬಿಡತ್ತಿ ಜನ ಬೊಬ್ಬೆ ಪೂರ ಪಾಡೊಂದು ಪೇ ಲಾಗ್ ಮಾಡಿ ಪೇರ ಕಾರ್ದಲ್ಪ ಬತ್ತುಂತುಣಿ ದಾದ ಅಲ್ಲಕ್ಕೆ ಏನೊಂದು ಪೂರ ಅಂಚದು ತಾಳಮ್ಮ ಪೇರ ಅಪ್ಪು ಚಾಯ್ನ ಅದು ಪೋಂಡು ಅತ್ತೆ ಹೌಸ್ ಇತ್ತಂತ ನೈಕ್ ಅಂಚದು ತೀರಂಡು ಅತ್ತೆ ಕಜ್ಜಿ ಒಂದುಂಟು ಬಲಿ ಪೋಯ್ ಅಲ್ಲ ಪೂರ ಪಾರ್ದು ಪೂರ ಆತಂಡು ಸುಕ್ಕೆತ್ತೆ ಬೇಯೊಂದುಂಡು ರಾಜೊಡ್ದ ಪಡ ಚೂರು ನೀರುಂಟು ಪರವ ಸುಕ್ಕದಿಂದ ಸಮಯ ಏನೋ ನೀರು ಜಾಸ್ತಿ ಅಂತ ಪಾಡ್ನ ಅವ ಎಲ್ಲಿ ಗ್ಯಾಸ್ ಬೇಗ ಅದೇ ತುಳಿ ತಡೆಗೆ ಸಿಕ್ಕಕ್ಕೆ ಕಾಡು ದೊಡ್ಡ ಮನಸ್ಸು ಪಡಾಪು ಜೋರು ದೊಡ್ಡ ಈಜ ಒಂದು ಗೊತ್ತು ದಾದ ಬುಲ್ಲಾಗೆ ದಿಂಕಿ ರೆಡಿ ಆಯ್ತು ಒಂದು ಮನಸ್ಸು ನಾನ ಅರವೈ ಚಿಕ್ಕಟ್ಟೆ ಅದು ಒಂದು ಒಂದಿಲ್ಲ ಮರವೈ ಮರವೈದ ಪ್ರಾಬ್ಲಮ್ ಇದ್ದು ನೋಡು ಜೂಮಿ ನಕ್ಲ ದಾಳಿದ್ದಿದೆ ಖಾಲಿ ಮಸಾಲೆ ಇರ್ತಾರೆ ಅವು ಪೂರ ಐತಲ್ಲ ಇಬ್ಬರು ಹಾಂ ಮೂದಿಕ್ಕ ಮಂಜುಲಜಿ ಆರು ಶೋಕಡೊಂಜಿ ಮನಸ್ಸಾಂಡು ಅಬ್ಬ ಅಂತೂ ಇಂಚ ನಾನೊಂಚೂರು ಓದುದು ಪೂರ ಮುಗಿಪೋಡೊಂಚೆ ಇಂಚ ಶೀತವಾದ ಓಡಿ ಒಣಸ್ವಾದಾಗ ಶೀತನೇ ಹಬ್ಬುನಿ ಅದು ನಾನೊಂಚೂರು ತಿಕ್ಲೆ ಬುಕ್ಕ ತಿಕ್ವ ಓದುದು ಪೂರ ಗುಜ್ಜೆ ಹೊಡಿ ಹಿಂಗಾಯ್ತು ಅಂದ ರೆಡ್ಡಿ ಬಸ್ಸ ಕಂಚೆನ್ ಅದು ನಂಜುಂಡು ಮೂಜಿ ಕಣ್ಣ ಇದ್ದೀರ ನಾಲ ಅನುಭವ ಬುಲ್ಲ ಅಕ್ಷರ ಡಿಂಕಿಂದು ಗುಜ್ಜೆ ತಕೊಂಡ ಮತ್ತೆ ಪೋಡಿ ಅಂತ ತಿಂತಿಚ್ಚಿ ಅವೊಂಜಿ ತಿಂತಾನೆ ಮೀನು ಕಾಯ್ತು ತಗೊಂಡ್ಬಂತಾರೆ ನೆತ್ತ ಅವೊಂಜಿ ನೆನಪು ಕಡಲೆ ಪೊಡಿ ಸಾಲ ಉತ್ತಮೆ
ಇಲ್ಲ ಮುಲ್ಪ ಮಸಾಲ ರೆಡಿ ಆನಾಗ ಇದ್ದಿದ್ದೆ ಕತ್ತಲತ್ತ ಕರೆಂಟ್ ಇಜ್ಜಿ ಕರೆಂಟ್ ಹೋಗಿತ್ತೆ ಪೋಯಿನೆ ಮುಲ್ಪ ಚೂರು ಬರ್ಸ ಬರ್ತಾರೆ ಅದು ಕರೆಂಟ್ ಹೋಗಿ ಯಾವುದು ನೀರಪ್ಪ ನಾನು ಪೂರ ಮಾಡಿಚ್ಚು ನಂತರ ಒಂದು ಬಿಡ್ರೆ ಇದು ಬರ್ತದ ಚೂರು ನೀರು ಹಾಕ್ಬೋಣದ ಯಾವ ದಪ್ಪ ಬಡ್ದು ಮಸಾಲ ಅಂಟೋಡ ಇನ್ನು ದಿಂಕಿನ ಮುದ್ಲೆಕ್ಕೆಂದು ಬೇಗ ಒಂಜಿ ಪೇರು ಪಂಡು ಭಾರಿ ಬಂಗಾಂಡು ಗ್ಯಾಸ್ ಅದು ಬನಲೆ ದಿಕ್ಕ ಎಣ್ಣೆ ಯಾಕಡೆ ಗೋಳಿ ಬಜೆ ಹೋಗ್ತಾನೆ ಈ ಬಸ್ಸಗಂತ ಚಾಯ ಬರ್ರಪ್ಪ ನಕ್ಷೇ ಬೇಕ ಚಾಯ ಒಂಜಿ ಬೋದು ಇದು ಆನಂದ ಗೊತ್ತಾನ ಗೊತ್ತಾಗ್ಬಿದ್ದದ ಕೆಂಪಾಯಿರಂಡ ಅಂತ ಕೆಂಪು ಸರಿ ಕೆಂಪಾರದು ಕಾಯಿರ್ ಲೇಟ್ ಆದದ ಬೈಯ್ಯಡ್ತಲ್ಲ ಬೆಯ್ಯೋಡಿ ಜನಲ್ಲ ಪಾರ್ದಿತ್ತು ನೀ ತುಂಡು ನಾನು ಈ ಕರೆಂಟ್ పోదు ಮೊಬೈಲ್ ಲೈಟ್ ಹಿಡಿದು ಮಲ್ತದಲ್ಲ ಚಿನ್ನ ಪೋಡಿನು ಮೊಬೈಲ್ ಲೈಟ್ಲ ಉಂಟಿದು ಮುಳ್ಪೋಲ್ಲ ಕೆಂಪು ಕೆಂಪು ಹಾಡು ಪೋಡಿ ಈ ಬರ್ಸಗೆ ಬೆಚ್ಚ ಬೆಚ್ಚ ಪೋಡಿ ವಾವ್ ಚಾಯ ಅಂಡೆ ನಾನು ಚಾಯದ ಕಾತ್ಕೊಂಡು ಚಿನ್ನು ಇಲ್ಲ ಚಿನ್ನ ಚಿನ್ನಿ ಚಿನ್ನ ಪೋಡಿ ರೆಡಿ ಎಲ್ಲ ಪೋಡಿಲ್ಲ ಎಮ್ಮಿ ಎಮ್ಮಿ ಅಂಟಿಚನೆ ಮೂಳುಗಳು ಒಂದಿತ್ತೆ ಓದ್ತಾರೆ ಅವಳು ದಾಲ್ ತೋಜಿತ್ತು ಕೊತ್ತ ಕೊತ್ತಲೆ ಉಂಡು ರಾತ್ರಿ 10 ಗಂಟೆ ಇಲ್ಲಕ್ಕ ಅಂಚೆನೆ ಎಮ್ಮಿ ಕರೆಂಟ್ ಬರ್ತದೆ ಅಂಡ್ ಪೂಡಿ ಬಂತ ತಿಂದದ್ದು ಬುಕ್ ಐತೆ ಅರ್ಥದ ಕುಂಟರ್ದು ಪೂರ ಬೇಗ ಬೇಗ ಬೇಲೆ ಬಂದದ ಯಾಕಂಡ ಓದಿರೋಲ್ಲ ಏನ ಕಾರಣ ಬೇಗ ಬೇಗ ಬೇಲೆ ಅಂಡೆ ನನ್ನ ಮೀ ಫ್ರೆಶ್ ಅಪ್ ಪೂರ ಹಾದು ಬುಕ್ಕ ಓದಿರು ಕುಲ್ಲಿ ಅಂಚೆ ನೀಲಾಗು ಎಂಡೆ ಮತ್ತೆ ನಿಕ್ಲೆಗ್ಲಿ ವಿಡಿಯೋಸ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.